ಅಶ್ವಿನ್ ಕಿಚನ್ ಮಾತ್ರ ನಮಸ್ಕಾರ. ಇನಿ ಮನ್ಪುಗ ರೈಸ್ ಬಾತ್ ನೆಕ್ಕ ಬೋಡ್ತೀನಿ ಇಂಗ್ರೀಡಿಯೆಂಟ್ಸ್ ಆರಿ ಒಳಂತರಿ ರಡ್ಡು ಪಾವು ಕಡಲೆಬೇಳೆ ಒಂತೆ ಬೆಲ್ಲ ಒಂಜಿ ಕಪ್ ದಾತು ರಡ್ಡು ನೀರುಳ್ಳಿ ಒಂಜಿ ಮೂಜಿ ಕಾಯಿ ಮುಂಚಿ ಒಂಜಿ ಟೊಮೆಟ ಇತ್ತೆ ಮನ್ಪುನ ವಿಧಾನ. ಫಸ್ಟ್ ಒಂತೆ ಎಣ್ಣೆ ಪಾಡ್ಗ ಒಂಜಿ ಸ್ಪೂನ್ ದಾತು ತುಪ್ಪ ಪಾಡ್ಗ ಮತ್ತೆ ಒಂಚೂರು ಒಗ್ಗರಣೆಗೆ ದಾಸಿನ ಪಾಡ್ಗ ಇತ್ತಂತೆ ಕರಿಬೇವು ಪಾಡ್ಗ ಮತ್ತೆ ನೀರುಳ್ಳಿ ಪಾಡ್ಗ ಕಡಲೆಬೇಳೆ ಪಾಡ್ಗ ಮತ್ತೆ ಕಾಯಿ ಮುಂಚಿಲ್ಲ ಪಾಡ್ಗ ಮತ್ತೆ ಚೂರು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ ಮತ್ತೆ ಸ್ಪೈಸಿ ಅದು ಸಾರಿ ಟೊಮೆಟೊ ಎಲ್ಲ ಪಾಡ್ಗ ಮತ್ತೆ ಅರಿಲ್ಲ ಪಾಡ್ಗ ಲಂಬುದೀಟಿನ ಅರಿನ ಪಾಡ್ಗ ಮತ್ತೆ ಒಂದು ಅರ್ಧ ಕಪ್ ದತ್ತು ನೀರು ಪಾಡ್ಗ ಗೇಟ್ ಕೂಡ ಆತೇನಮ್ಮ ಜಾಸ್ತಿ ಮಾಡಿದ್ರೆ ಅಲ್ಲಿ ಸರಿ ಮಿಕ್ಸ್ ಮಾಡ್ತೀವಿ. ಮತ್ತೆ 1/4 ಸ್ಪೂನ್ ಮಂಜಲ್ ಇತ್ತೆ ಬೆಲ್ಲ ಪಾಡ್ಗ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಮತ್ತೆ ಮುಚ್ಚಳ ಮುಚ್ಚಿದ್ದು 10 ನಿಮಿಷ ಬೇಯೋಣ. ಮತ್ತೆ ಮುಚ್ಚಳ ದಿಪ್ಪುಗ ಮತ್ತೆ ಒಂದು ಆಂಡು ಬೇಯ್ತುಂಡು ಮತ್ತೆ ರೆಡಿ ಆಂಡು ರೈಸ್ ಬಾತ್ ನಾನು ಟ್ರೈ ಮಾಡ್ತೀನಿ ಫ್ರೆಂಡ್ಸ್. ಮಸ್ತ್ ಟೇಸ್ಟಿ ಅದು ಹಾಕ್ಕೊಂಡು ರೈಸ್ ಬಾತ್ ಸಿಂಪಲ್ ಅದು ಮನ್ಪುನ. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಪಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದು ಒಂದು ಎಡ್ಡೆ ರೆಸಿಪಿ ಒಟ್ಟಿಗೆ ಬರ್ತೀನಿ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್. ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್ ಮಾತ್ರ ನಮಸ್ಕಾರ. ಇನಿ ಮನ್ಪುಗ ರೈಸ್ ಬಾತ್ ನೆಕ್ಕ ಬೋಡ್ತೀನಿ ಇಂಗ್ರೀಡಿಯೆಂಟ್ಸ್ ಆರಿ ಒಳಂತರಿ ರಡ್ಡು ಪಾವು ಕಡಲೆಬೇಳೆ ಒಂತೆ ಬೆಲ್ಲ ಒಂಜಿ ಕಪ್ ದಾತು ರಡ್ಡು ನೀರುಳ್ಳಿ ಒಂಜಿ ಮೂಜಿ ಕಾಯಿ ಮುಂಚಿ ಒಂಜಿ ಟೊಮೆಟ ಇತ್ತೆ ಮನ್ಪುನ ವಿಧಾನ. ಮತ್ತೆ ಫಸ್ಟ್ ಒಂತೆ ಎಣ್ಣೆ ಪಾಡ್ಗ ಒಂಜಿ ಸ್ಪೂನ್ ದಾತು ತುಪ್ಪ ಪಾಡ್ಗ ಮತ್ತೆ ಒಂಚೂರು ಒಗ್ಗರಣೆಗೆ ದಾಸಿನ ಪಾಡ್ಗ ಇತ್ತಂತೆ ಕರಿಬೇವು ಪಾಡ್ಗ ಮತ್ತೆ ನೀರುಳ್ಳಿ ಪಾಡ್ಗ ಕಡಲೆಬೇಳೆ ಪಾಡ್ಗ ಮತ್ತೆ ಕಾಯಿ ಮುಂಚಿಲ್ಲ ಪಾಡ್ಗ ಮತ್ತೆ ಚೂರು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ಗ ಮತ್ತೆ ಸ್ಪೈಸಿ ಅದು ಸಾರಿ ಮತ್ತೆ ಟೊಮೆಟೊ ಎಲ್ಲ ಪಾಡ್ಗ ಮತ್ತೆ ಅರಿಲ್ಲ ಪಾಡ್ಗ ಲಂಬುದೀಟಿನ ಅರಿನ ಪಾಡ್ಗ ಅರಿಪಾಯಕ ಸರಿ ಮಿಕ್ಸ್ ಮಾಡ್ತದ. ಮತ್ತೆ ಒಂದು ಅರ್ಧ ಕಪ್ ದತ್ತು ನೀರು ಬರ್ತದೆ ಗೇಟ್ ಕೂಡ ಆತೇನಮ್ಮ ಜಾಸ್ತಿ ಮಾಡಿದ್ರೆ ಅಲ್ಲಿ ಸರಿ ಮಿಕ್ಸ್ ಮಾಡ್ತೀವಿ. ಮತ್ತೆ ಒಂದು 1/4 ಕಪ್ ದತ್ತು ಮಂಜಲ್ ಪುಡಿ 1/4 ಸ್ಪೂನ್ ಮಂಜಲ್ದ ಪುಡಿ ಪಾಡ್ಯಕ್ಕೆ ಇತ್ತೆ ಬೆಲ್ಲ ಪಾಡ್ಗ ಮತ್ತೆ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಮತ್ತೆ ಮುಚ್ಚಳ ಮುಚ್ಚಿದ್ದು 10 ನಿಮಿಷ ಬೇಯೋಣ. ಮತ್ತೆ ಮುಚ್ಚಳ ದಿಪ್ಪುಗ ಮತ್ತೆ ಒಂದು ಆಂಡು ಬೇಯ್ತುಂಡು ಮತ್ತೆ ರೆಡಿ ಆಂಡು ರೈಸ್ ಬಾತ್ ನಾನು ಟ್ರೈ ಮಾಡ್ತೀನಿ ಫ್ರೆಂಡ್ಸ್. ಮಸ್ತ್ ಟೇಸ್ಟಿ ಅದು ಹಾಕ್ಕೊಂಡು ರೈಸ್ ಬಾತ್ ಸಿಂಪಲ್ ಅದು ಮನ್ಪುನ. ಓಕೆ ಫ್ರೆಂಡ್ಸ್, ಈ ರೆಸಿಪಿ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಪಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದು ಒಂದು ಎಡ್ಡೆ ರೆಸಿಪಿ ಒಟ್ಟಿಗೆ ಬರ್ತೀನಿ ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.